पुरुषेवे सर्वं भूतियचम्यं उदामृतप्रशेषाः नौर्गणेन द्रोहति वेदावानस्य महिमा रोजाय अंशोजः पादो शिष्माः भूतां कृपादस्यां विपादो रुद्रपदे पुरुषपादो शेषादो तदो विष्णुविक्रामशासनान्यैः तस्मात् निराळाघातविराडिकोटः सजातवच्चारिसवच्चाद्भुवः यत्रोषेण हविषाः देवा यज्ञमनः सन्तो अस्या सीताग्निं वेष्णुयज्ञशरं देविः तं यज्ञमहेशे प्रोक्षं प्रोषं जातमकृतः तेन देव अयजन्त साध्याध्यायस्ते तस्मात् यज्ञाः सर्वसम्प्रदसम्प्रदाज्ञं वशुन्दां चक्रेवा यज्ञानारण्या ग्राम्यास्ते तस्मात् यज्ञाः सर्वप्रजस्सामान् छन्दां जज्ञे तस्मात् तस्मात् जात तस्मात् श्वा आगायन्ते केचो अभयदतः गावो जज्ञे तस्मात् स्मात् जातः गव्याः तत्रोषमद्विखजिदाव्यासन्त्रियन् ಏಕೈಕ ಸಹಸ್ರ ಸಾವಿರಾಷ್ಟು ಭಾವಿಸುತ್ತು ಈ ಭಾವಿಸುತ್ತು ವಿಜ್ಞಾಪಿಸಿದ್ದು ನಮ್ಮ ಶಿವಳ್ಳಿ ಬ್ರಾಹ್ಮಣಿಯನ್ನು ಆ ಒಂದು ಕ್ರೀಡೋತ್ಸವನ ನಿರ್ವಿಘ್ನವಾಗಿ ನೆರವೇರಿಸುವುದು ನಮ್ಮ ಮನಸ್ಸೋವಿಷ್ಣು ಬೇಕು ನಂತರ ಮಾಂತ್ರಿಕ ಆರೋಗ್ಯವನ್ನು ಕರುಣಿಸುವುದು ಅಂತ ನಮ್ಮ ಮಾಂತ್ರಿಕ ಕುಂತು ದೇವರ ಭಕ್ತಿ ಪ್ರಾರ್ಥನೆ ಅಂತಂತು ಆ ಪ್ರಧಾನಾಪ್ತಿ ಪ್ರಾರಂಭ ಸ್ವಾಮಿ ದೇವರ ಓಂ ಗಣನಾ ಅಂತ ಗಣಪತಿ ಮಮ ಮೆನಿಕವಿಂಕಾದೀನ ಮೋಷ್ಟಾವಸಮಂ ಯಶರಾಜಂ ಬ್ರಹ್ಮಾಣಂ ಬ್ರಹ್ಮಣಸ್ಪದ ನಷ್ಟುನ್ನೋ ತೇಜಸ ವಿಘ್ನೇಶ್ವರಾಯ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಯಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಯಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಓಂ ಶ್ರೀಂ ಹ್ರೀಂ ಕ್ಲೀಂ ಗಂ ಗಂ ಗಣಪತಿ ವರವರದ ಸರ್ವಜನ್ಮೇಶಮಾನಯ ಸ್ವಾಹ ಮಹಾಗಣಪತಿ ನಮಃ. ಪ್ರದಾಯಿನಿ ब्रह्मिश्वागजगद्धो राजा अभिषामयं वन्दे राजा वरुणगुर्वन् देवो बृहस्पतिः शालिनी देशोऽयं क्षुरहिता सज्जनाः संनिर्भयाः अपुत्रः पुत्रणः सन्तो पुत्रणः सन्तपोत्रणः अधनाः सनासन्तो इमं धर्मदांशदम् अवाशिदेवताभ्यो नमः महागणपते नमः मङ्गलाञ्जनं समर्पयामि। ओं पूर्णातिकण्ठे कंठे बलि पूर्णातिकाले सुमुहूर्तमस्तु प्रबन्धो भवन्तु पूर्णातिकाले सुमुहूर्तमस्तु। ओम आतोर इंद्रक्षमं चित्रं भावं सुदुर्भाय नास्ति दक्षिणेन बड़ी बड़ी सर्वदिश हरे तस्मै गणाधिपते नमः महागणपते नमः प्रार्थनां समर्पयामि। अग्निं प्रज्वलितं वन्दे जातवेदंसाशनं सुवर्णमल्लं समिद्धं कुशलोन्मकम् अग्निशैद्यपुरुषाय नमः प्रार्थनां समर्पयामि। अवडे नमः देव प्रार्थना प्रकार देवरिन स्वस्तिका मध्ये अग्नि मध्ये बिंब मध्यं आवाहनन्तु यथाशक्ति षोडशोपचार पूजे अंचने अष्टद्रव्य सहित देवरನ್ನ ಸೇವನಂತ ಅಂತಿಂಚಿತ್ತಿ ಸೇವೆಡು ಜ್ಞಾನಾದ ನಿನ್ನಾಚಿತ್ತ ದೋಷ ಮುಗಿತನ ಅತಿಮಾಂತ ಕ್ಷಮೆ ಕೊಳ್ತು ನಮ್ಮ ಕುಳಿಂಚಿತಿ ಆ ಕಿಂಚಿತ್ ಸೇವೆನ ಪರಮಾತ್ಮೆ ಅನಂತಾಂಶ ಕರ್ತೊಂದು ಇನ್ನೇ ಆ ಕಿಂಚಿತಿ ಆ ಕ್ರೀಡಾಕೂಟನ ಪರಮಾತ್ಮೆ ನಿರ್ವಿಘ್ನ ನೆರವೇರಿಸೋದು ಅಂಚನೆ ನಂತರ ಚುಳಿದಕ್ಕೆ ಮಾಂತ್ರಿಗಳ ಐಕ್ಯತೆಯನ್ನು ಅನುಗ್ರಹಿಸಿದೆ ಮತ್ತು ನಮ್ಮ ಎಂಚೆ ಎಂಚಿನ ಕೆಲಸ ಮಾಂತ ಮನಸ್ಸ ನಿಶ್ಚಯ ಅಂತಂತಾನ ಇನ್ನು ಮಾಂತ ಪರಮಾತ್ಮೆ ಅನಾಥ ಬೇಗ ಶೀಘ್ರವಾಗಿ ನೆರವೇರಿಸೋದು ನಮ್ಮ ಇಷ್ಟಾರ್ಥ ಅನುಗ್ರಹಿಕೊಡು ನಂಗೆ ಮಾಂತ್ರಿಗಳ ಆಯುರಾರೋಗ್ಯ ಅನುಗ್ರಹಿಕೊಡು ಅಂತ ನಮ್ಮ ಸಭೆಯಲ್ಲಿ ಕುಂತು ದೇವರನ್ನು ಭಕ್ತಿ ತರಬಹುದು ಪ್ರಾರ್ಥನಾ ಸ್ವಾಮಿ ಓಂ रक्तोरथाङ्गरागश्वकुञ्जनमेतैर्गुरुगणबीजप्रार्थनाथः हस्ताग्रे उपभाषां श्रद्धावतघोषे उत्मासुनो भगवत्सुनभुजराजः गं गणपते नमः प्रार्थनां समर्पयामि। ॐ प्रार्थनां समर्पयामि। स्वस्ति श्रद्धां मेधां यशः प्रज्ञां विद्यां बुद्धिं श्रियं बलम् आयुष्यं तेजः आरोग्यं देहि मे गणनायक। महागणपति नमः प्रार्थनां समर्पयामि। ओम ताम्बूलं शिखरं भद्रं विष्णु प्रिय गणेश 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 गणेशाय नमो नमः। हिरण्यगर्भगर्भस्थं हिरण्यगर्भगर्भस्थं अनंत शतांशं हिरण्यप्रतिपादयामि शान्तिप्रादस्तु ओम स्वाहा कायेन वाचा मनसेन्द्रियैर्वा करोमि सकलं तस्मै नारायणाय समर्पयामि। अनेन महाजनदेश यथाशक्त्या चरित ज्ञानकीर्तनया प्रणिर्वाण श्री महागणपति दिव्यचरणारविन्दब्रह्मात्मा भवतु। पूजाकाले होमकाले अक्षालोकाय दातुं नामत्रयं करिष्ये। अच्युताय नमः अनन्ताय नमः गोविन्दाय नमः। अच्युताय नमः अनन्ताय नमः गोविन्दाय नमः। अच्युताय नमः अनन्ताय नमः गोविन्दाय नमः। नारायणाय नमः। ओं तद् विष्णोः परमं पदं विष्णोः परमं पदं विष्णोः परं याति सर्वे पूजा मालयन इष्टकाम्यार्थ सिद्ध्यर्थनाय च अवहमदानमिदाननुगजनं विद्याविदनामिक्षमस्वनाय महागणपते नमः। यथा निष्कासयामि स्वामि प्रसादं देहि। ಮಂಗಳೂರು ವಲಯ ಅಂತ ಶಿವಳ್ಳಿ ಬ್ರಾಹ್ಮಣರು ಮಾಂತ ಒಟ್ಟುಗಾತು ಕ್ರೀಡೋತ್ಸವ ಅಂತ ತಿಳಿದಾರ ದೇವರ ಮಾಂತ ಅನುಗ್ರಹ ಇರ್ತದೆ. ಆ ಶಿವಳ್ಳಿ ಬ್ರಾಹ್ಮಣರಲ್ಲಿ ಒಗ್ಗಟ್ಟನ್ನು ಕೊಡೋಡು ಬಂತು ಅಂಚನೆ ಈ ಕ್ರೀಡೋತ್ಸವ ಯಶಸ್ವಿ ಆದ ಜರಗೊಡು ಬಂತು ದೇವರ ಪ್ರಾರ್ಥನೆ ಅಂತ ದೀಪ ಬೆಳಗಿಸುವ ಕಾರ್ಯಕ್ರಮ ನಮ್ಮ ಶುರು ಮಾಡ್ಬೋದು. ನಮ್ಮ ಮಹಾಗಣಪತಿ ದೇವರೇನು ವೀರಭದ್ರ ಸ್ವಾಮಿನೂ ದುರ್ಗಾದೇವಿನೂ ನಮ್ಮ ದುಂಬಿ ಜನತೆ ನಮ್ಮ ಮಾಂತೆಲ್ಲ ಮೂಳೆ ದೇವರನ್ನ ಸೇವೆ ಅಂತ ಯಾಕಂತೀನಿ ಕೆಲವರು ಅಂತ ತಲಪಡಿ ದೇವಸ್ಥಾನ ಒಳ್ಳೆ ಇಂಚಿನ ಗೊತ್ತಿದ್ದಾರೆ ಕಾರಣ ಇನಿ ನಂಗೆ ಶಿವಳ್ಳಿ ದಕ್ಕೆ ಮಾಂತ ಮೂಳೆ ದೇವರು ಒಳ್ಳೆಯರು ಪಂಡ್ ಪಂಡ್ ಇನ್ನು ಸೇಕೋದು ಕೊಲೆಯರು ದಾನ ಈ ಜಾಗೆಟ್ ನಾವು ನಿಮ್ಮ ಮಾಂತ ಮತ್ತೆ ಸೇರ್ದ ಅವಾಗ ಇನಿ ನಮ್ಮ ವಿಶೇಷವಾದ ಅಪ್ಪನ ಸನ್ನಿಧಾನ ಉಂಟು ಒಂಜಿ ನಂಗೆ ಐಕ್ಯತೆಗೆ ಬೋಡಾತ ಒಂಜಿ ಕ್ರೀಡಾಕೂಟ ಅಂತ ನಮ್ಮ ನಿಶ್ಚಯ ಅಂತದ. ಅಂಚೆನೆ ಬೇತೆ ಹಲವಾರು ನಮ್ಮ ಕೆಲಸ ಉಂಟು ಮಾಂತ ಮನಸ್ಸಿನ ಮಾಂತ ಹೆಣ್ಣು ಅಂತ ಅಪ್ಪಗ ಅಂಚಿನ ಮಾಂತ ಕೆಲಸನ್ನ ಆ ದೇವಿ ನಮ್ಮೊಳೆ ಇತ್ತುಂಟು ಆ ನಮ್ಮ ನಟ್ಟ ಆ ಕೆಲಸ ಮಾಂತ ಅಂಪೋಡು. ಅಂಚೆನೆ ನಮ್ಮ ಈ ಒಂಜಿ ಶಿವಳ್ಳಿ ಬ್ರಾಹ್ಮಣರನ್ನು ಒಂಜಿ ಆ ಸಂಸ್ಥೆನ ದೇವಿಯರು ಬೆಳಗೌಡು. ಅಂಚೆನೆ ನಂಗೆ ಮಾಂತ ಇಲ್ಲ ಐಕ್ಯತೆ ನಂಗೆ ಹೇಗಿದೆ ನಿರಂತರವಾದ ಆ ಒಗ್ಗಟ್ಟು ಮೂಲಕ ದೇವರ ಅನುಗ್ರಹ ಅಂಪೋಡು. ಅಂಚೆನೆ ಈ ಆಪಣಂಚಿನ ಆ ಒಂಜಿ ಕ್ರೀಡಾಕೂಟನ ದೇವಿ ನಿರ್ವಿಘ್ನ ಮಾತು ನೆರವೇರಿಸೋಡು ಅಂತ ನಮ್ಮ ಮಾಂತಿರ್ಲ ಇತ್ತು ದೇವರ ವಿಶೇಷವಾದ ಭಕ್ತಿಗೆ ಪ್ರಾರ್ಥನಾ ಅಂತ ಸ್ವಾಮಿ ದೇವರ ಓಂ ದು ಓಂ ಅಭಿಪ್ಸಾರ್ದಿತ್ಯರ್ಥಂ ಪೂಜಿತಯೇಶ್ವರೈರಪಿ ಸರ್ವವಿಘ್ನ ಹರೇ ತಸ್ಮೈ ಗಣಾಧಿಪತೇ ನಮಃ ಮಹಾಗಣಪತೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ. ಮರಕಥಮಣಿ ನೀಲಂ ಕಿಂಕಿಣಿ ಮಾಲಾ ಜಾಲಂ ಪ್ರಕಟಿತಂ ಗಮಹೇಶಂ ಭಾನು ಸೋಮಾಗ್ನಿನೇತ್ರಂ ಅಸಿತ ಪರಶುಕೇಟರಾಜಿಕ್ರಮಂಡಾಗ್ರಹಸ್ತು ವಿದುಕರಮಹಾಮೇಶಂ ವೀರಭದ್ರಂ ನಮಾಮಿ. ವೀರಭದ್ರಾರ್ ಮಹಾಪ್ರಾರ್ಥನಾಂ ಸಮರ್ಪಯಾಮಿ. ದೂರೋಪಮಾತ್ರಣೇತ್ರಾಂಚ ಶಂಖಚಕ್ರಸಮಂತಾಂ ಶೂಲಸತ್ಯಯುಕ್ತಾಂ ಜಾಯೇ ದುರ್ಗಾಮಭೀಷದಾಂ ಸರ್ವಮಂಗಲಮಾಂಗಲ್ಯೇ ಶ್ರೀ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ದುರ್ಗಾ ದೇವಿ ನಮಃ. ಪ್ರಾರಂಭಕಾಲೇ ಪ್ರಾರ್ಥನಾಂ ಸಮರ್ಪಯಾಮಿ. ದುರ್ಗಾ ಪರಮೇಶ್ವರಮ್ಮನವರ ಪಾದಾರವಿಂದಕ್ಕೆ ಗೋವಿಂದ ಹರಿ ಗೋವಿಂದ. ಿ. ಆತ್ಮೀಯ ಶಿವಳ್ಳಿ ಬಂಧುಗಳಿಗೆ ಮಂತ ಸ್ವಾಗತ ಅಂತಂದುಳ್ಳ ಇನ್ನಿತೋ ಈ ಕ್ರೀಡೋತ್ಸವ ಸಮಾರಂಭಕ್ಕೂ ಅತಿಥಿ ಅಭ್ಯಾಗತರಣಿ ಹೃತ್ಪೂರ್ವಕವಾದ ಶಿವಳ್ಳಿ ಸ್ಪಂದನ ರಿಜಿಸ್ಟರ್ ಮಂಗಳೂರು ಅಂಜನೆ ಶಿವಳ್ಳಿ ಸ್ಪಂದನ ತಲಪಾಡಿ ವಲಯಂತ ಪರವಾತೆ ಹಾರ್ದಿಕವಾತೆ ಸ್ವಾಗತ ಅಂತಂದುಳ್ಳ. ಇನ್ನಿತ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯ ಅತಿಥಿಯಾದ ಒತ್ತನಂಜನ ಶ್ರೀ ವೇದ ಬ್ರಹ್ಮಶ್ರೀ ಗೋಪಾಲಕೃಷ್ಣ ತಂತ್ರಿ ಮುನ್ನೂರು ಮೆಕ್ಲೇನೆ ಈ ಕಾರ್ಯಕ್ರಮಕ್ಕೆ ಬರುಡು ಬಂಡದೆ ಕೇಳಣ್ಣಗ ಸಂತೋಷ ಉಂಟು. ಒತ್ತದು ಎಂಗ್ಲೆ ಬೇರೆ ತಟ್ಟಿದೆ ಪ್ರೋತ್ಸಾಹಗೊಳ್ಳಿಯರು ಈ ಕಾರ್ಯಕ್ರಮಕ್ಕೆ ಏನು ಬರ್ತೀರಿ. ಮೆಗ್ಲೆಗೆ ಶಿವಳ್ಳಿ ಸ್ಪಂದನ ರಿಜಿಸ್ಟಾರ್ ಮಂಗಳೂರು ಬೆತ್ತೆ ಶಿವಳ್ಳಿ ಸ್ಪಂದನ ತಲಪಾಡಿ ವಲಯಂತು ಅಂಜನ ಸೇರಿದ ನಮ್ಮ ಒಂತೆನ್ನೆಲ್ಲ ಪರವಾತೆ ಆತ್ಮೀಯವಾತೆ ಸ್ವಾಗತ ಅಂತಂದುಳ್ಳ. ನೋಡೋರಿ ಗಣ್ಯ ವ್ಯಕ್ತಿ ಡಾಕ್ಟರ್ ಎಂ ಬಿ ಪುರಾಣಿಕರು ಮಂತೇರಿಗಳ ಪರಿಚಿತರೆ ಮೆಗಳಂಜನೆ ಶಿವಳ್ಳಿ ಸ್ಪಂದನ ಮಿತ್ತೆ ಭಾರಿ ಒಂಜಿ ವಿಶ್ವಾಸ ಪ್ರೀತಿ ನಿಜಿತ್ತು ಒವೇ ಕಾರ್ಯಕ್ರಮ ಅವಡೆ ಶಿವಳ್ಳಿ ಸ್ಪಂದನಂತೂ ಎಂಚಿನ ಕಾರ್ಯಕ್ರಮ ಸಂಪೂರ್ಣ ಸಹಕಾರ ಸಹಾಯ ಕೊಲ್ತನಗಳು. ಅವೇ ರೀತಿ ಈ ರೀತಿ ಇಂಜಿ ಕ್ರೀಡೋತ್ಸವಕ್ಕೂ ಬತ್ತೀರಿ. ಮೆಗ್ಲೇನೆ ಶಿವಳ್ಳಿ ಸ್ಪಂದನ ರಿಜಿಸ್ಟರ್ ಮಂಗಳೂರು ಬೆತ್ತೆ ಶಿವಳ್ಳಿ ಸ್ಪಂದನ ತಲಪಾಡಿ ವಲಯಂತ ಪರವಾತೆ ಆತ್ಮೀಯವಾತೆ ಸ್ವಾಗತ ಅಂತಂದುಳ್ಳ. ಕುಡೋರಿಗೆ ಮುಖ್ಯ ಅತಿಥಿ ಆತೆ ಡಾಕ್ಟರ್ ಸದಾಶಿವ ಬಣ್ಣಾಯ ಉಳ್ಳಾಲ ಮೆಗಳಂಜನೆ ಮೆಗಳ ಅಡಕೆ ಪೋನಗ ಎಂಗ್ಲಿಗೆ ಭಾರಿ ಒಂಜಿ ಖುಷಿ ಅನ್ ಮೆಗಳಿಗೆ ಅಂಚ ಇಂಚಿನ ಒಂಜಿ ಸಂಘಟನೆ ಉಂಡ ಹೆಂಗೆ ಗೊತ್ತಿದ್ದೆ ಏನೇ ಕಾರ್ಯಕ್ರಮ ಬರ್ಪೆ ಅಂಚನೆ ಇನಿ ಸಂತೋಷ ಉಂಟು ಈ ಕಾರ್ಯಕ್ರಮಕ್ಕೆ ಬರ್ತೀರಿ. ಮೆಗಳೇನೆ ಶಿವಳ್ಳಿ ಸ್ಪಂದನ ರಿಜಿಸ್ಟರ್ ಮಂಗಳೂರು ಬಿತ್ತೆ ಶಿವಳ್ಳಿ ಸ್ಪಂದನ ತಲಪಾಡಿ ವಲಯಂತ ಪರವಾತೆ ಆತ್ಮೀಯವಾತೆ ಸ್ವಾಗತ ಅಂತಂದುಳ್ಳೆ. ಅದೇ ರೀತಿ ನನ್ನವರಿ ಮುಖ್ಯ ಅತಿಥಿ ಗಣೇಶ್ ಪೇಟೆ ದೇವಿನಗರ ಅರ್ಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ದೇವಿಪುರ ತಲಪಾಡಿ ಮೆಗಳಂಜನೆ ಭಾರಿ ಅಂಜಿ ಖುಷಿಟೆ ಈ ಕಾರ್ಯಕ್ರಮಕ್ಕೂ ಬತ್ತೇರಿ ಸಂಪೂರ್ಣ ಸಹಕಾರ ಸಹಾಯ ಕೊಳ್ತೇರಿ. ಇನಿ ಪೂರ್ತಿ ಭಯಮುಟ್ಟ ಎಂಗ್ಲೋಟಿಗೆ ಇರ್ತದೆ ಅರಣ್ಯ ಇಂಜಿನ ಅವಡು ಹೂವೇ ರೀತಿದ ಒಂಜಿ ಅವ್ಯವಸ್ಥೆ ಯಾರ ತಿರಣೆ ತಲಪಾಡಿದ್ದೆ ಆಪಣ ಕ್ರೀಡಾಕೂಟ ಯಶಸ್ವಿ ಆತ ನಡಪೂಟ ಬಂದಿದೆ ಎಂಗ್ಲೆ ಸಂಪೂರ್ಣ ಮತ್ತೆ ಸಹಕಾರ ಸಹಾಯ ಕೊಳ್ತೇರಿ. ಮೆಗಳಿಗೆ ಶಿವಳ್ಳಿ ಸ್ಪಂದನ ರಿಜಿಸ್ಟರ್ ಮಂಗಳೂರು ಬೆತ್ತೆ ಶಿವಳ್ಳಿ ಸ್ಪಂದನ ತಲಪಾಡಿ ವಲಯಂತ ಪರವಾತೆ ಸೇರಿದ ಮಂತಿರ್ನಲ್ಲ ಪರವಾತೆ ಆತ್ಮೀಯವಾದ ಮೆಗಳಿಗೆ ಸ್ವಾಗತ ಅಂತಂದುಳ್ಳೆ. ಅಂಜನೆ ನನ್ನವರಿ ಗಣ್ಯ ವ್ಯಕ್ತಿ ಗಿರಿಪ್ರಕಾಶ್ ತಂತ್ರಿ ಪೊಳಲಿ ಮೆಗಳಂಜನೆ ಧಾರ್ಮಿಕ ಪರಿಷತ್ ಒಂಜಿ ಸದಸ್ಯರ ಹತ್ತಿರ ಮೆಗಳೇನೆ ಈ ಕಾರ್ಯಕ್ರಮಕ್ಕೂ ಶಿವಳ್ಳಿ ಸ್ಪಂದನ ತಲಪಾಡಿ ಅಂಜನೆ ಶಿವಳ್ಳಿ ಸ್ಪಂದನ ರಿಜಿಸ್ಟರ್ ಮಂಗಳೂರು ಅಂಜನೆ ಸೇರಿದ ಮಂತಿರ್ನಲ್ಲ ಪರವಾತೆ ಆತ್ಮೀಯವಾತೆ ಸ್ವಾಗತ ಅಂತಂದುಳ್ಳೆ. ಅಂಜನೆ ಶಿವಳ್ಳಿ ಸ್ಪಂದನ ರಿಜಿಸ್ಟರ್ ಮಂಗಳೂರು ನಿಂತು ಕಾರ್ಯಾಧ್ಯಕ್ಷರಾತೆ ಆನ ಕೃಷ್ಣಣ್ಣೆ ನಮ್ಮೊಟ್ಟಿಗೆ ಮೆಗಲೆಲ್ಲ ತಲಪಾಡಿ ವಲಯಂತ ಪರವಾತೆ ಆತ್ಮೀಯವಾದ ಸ್ವಾಗತ ಅಂತಂದುಳ್ಳೆ. ಈ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರಿದ ಪದಿಮೂಜಿ ವಲಯಂತಲ ಮಂತ ಶಿವಳ್ಳಿ ಬಂಧುಲೇನೆ ಹೃದಯ ಪೂರ್ವಕವಾತೆ ಸ್ವಾಗತ ಅಂತಂತು ಎಲ್ಲ ಸ್ವಾಗತ ಭಾಷಣ ಮುಗಿತಂತೇಳಿ. ಅಂತೇನ ಕ್ರೀಡೋತ್ಸವಕ್ಕೂ ಸ್ವಾಗತ ನಮ್ಮ ತಲಪಾಡಿದ ಅಧ್ಯಕ್ಷರು ಶ್ರೀಹರಿ ಭಟ್ ಮಕ್ಕಳಿಗೆ ಧನ್ಯವಾದ. ಈತ ಶುರುಕು ವೇದ ಬ್ರಹ್ಮಶ್ರೀ ಬುನ್ನೂರು ಗೋಪಾಲಕೃಷ್ಣ ತಂತೇಳಿಗ ಶಾಲ್ಪಾಡ್ಯರ ಬರುವಂತೊಳ್ಳೆರ ಎಂಕುಳಿನ ಸೆಕ್ರೆಟರಿ ಶ್ರೀ ಗೋಪಾಲಕೃಷ್ಣ ಪೆಜತ್ತಾಯ ಮಕ್ಕಳು ಅಧ್ಯಕ್ಷರು ಶಾರದಾ ಸಮೂಹ ಶಿಕ್ಷಣ ಸಂಸ್ಥೆ ಮಕ್ಕಳಿಗೆ ಶಾಲಪಾರ್ತಿ ಸನ್ಮಾನ ಬರುವಂತೊಳ್ಳೆರ ಶ್ರೀ ದುರ್ಗೇಶ್ ದೇವಿಪುರ. ದೇವಸ್ಥಾನ ತಲಪಾಡಿ ಮಕ್ಕಳಿಗೆ ಶಾಲಪಾಡ್ಯ ಬರುವಂತೊಳ್ಳೆರ ಶ್ರೀ ಗುರುಪ್ರಸಾದ್ ಕಡಂಬಾರ್ ಮಕ್ಕಳು. ಅಂಜನೆ doctor M Sadashiva Polnaya S K clinic Ullal ಮಕ್ಕಳಿಗೆ. Shawl park ಸನ್ಮಾನ ಅಂತರ ಬರುವಂತೊಳ್ಳೆರ ನಮ್ಮ ಶ್ರೀ ಶಿವಳ್ಳಿ ಸ್ಪಂದನ ಈ ಮಂಗಳೂರು ವಲಯ ಅಂತೂ ಒಂದು ಮಹತ್ವಪೂರ್ಣವಾದಂಥ ಈ ಕಾರ್ಯಕ್ರಮ ಕ್ರೀಡೋತ್ಸವ ಕಳೆದ ಒಂದು ವರ್ಷ ತಿಂಚಿ ಇಡೀ ಜಗತ್ತಿಗೆ ಕೊರೋನಾ ಪಂಪಣ ಒಂಜಿ ಹೆಮ್ಮಾರಿ ಒಂಜಿ ಶಾಪ ಆತ ಪರಿಣಾಮ ಅಂತಂದೆ. ಕಳೆದ ಒಂದು ವರ್ಷ ತಿಂಚಿ ವಿಶೇಷ ಕಾರ್ಯಕ್ರಮ ನಂಗೆ ಕಂಪರಕ್ಕೆ ಸಾಧ್ಯ ಇದ್ದಿ ಇತೆಲ್ಲ ಪರಿಸ್ಥಿತಿ ಆತ ಉತ್ತಮ ಇದ್ದೇಡಲ್ಲ. ಶಿವಳ್ಳಿ ಸ್ಪಂದನಂತೋ ಮಂತ ಪದಾಧಿಕಾರಿಗಳು ಯುವಕಿಯರು ಮಂತ ಸೇರ್ತೆ ಇಡೀ ಸಮಾಜನೇ ಒಟ್ಟಂಬುಣೋ ಯುವಕರೇನೆ ಜೋಕ್ಲೇನೆ ಹಿರಿಯರನ್ನಾಕ್ಲೇನು ಮಂತ ಕ್ರೀಡೋ ಮನೋಭಾವ ಕ್ರೀಡಾ ಮನೋಭಾವ ನಮ್ಮ ಸಮಾಜ ಉಂಟು ಗಟ್ಟಿ ಅವಡು ಅದಕ್ಕೋಸ್ಕರ ಇಡೀ ಸಮಾಜನ ಒಟ್ಟಂಬುಣೋ ಒಂದು ಪ್ರಕ್ರಿಯೆ ಇನಿ ಈ ದೇವಿನೋ ಪದ ತಲುಂಟು ಇದು ನಡತೊಂದುಂಡು. ನೆತ್ತ ಮುಖ್ಯ ಉದ್ದೇಶ ಶಿವಳ್ಳಿ ಬ್ರಾಹ್ಮಣರು ಪಂಡಗ ಅತ್ಯಂತ ಸೌಮ್ಯ ಸಮಾಜ ಅಂತೂ ಒಂಜಿ ವರ್ಗ ಬ್ರಾಹ್ಮಣ ಸಮಾಜ ಉಂಟೆ ಇಡೀ ಹಿಂದೂ ಸಮಾಜ ಉಂಟು. ಶಿವಳ್ಳಿ ದಾಖಲು ಪಂಡಗ ಸಾತ್ವಿಕೇರಿ ಸಾಧು ಸ್ವಭಾವ ಅಂತಾಕಲು ಮಂತ ಇಡೀ ಸಮಾಜಕ್ಕೂ ರಾಷ್ಟ್ರಕ್ಕೂ ಹಿತ ಚಿಂತನೆ ಅಂಪಣಾಕಲು ಪಡ್ಪಡೋ ಅವು ಸರ್ವ ವಿದಿತ ಮಂತಿರಲ್ಲ ಆ ಪಾತ್ರನ ಒಪ್ಪೇರಿ. ನಮ್ಮ ಈ ವೈದಿಕ ಧರ್ಮ ಉಳಿಯೋಡು ಅಂತ ಅಂಡ ಹಿಂದೂ ಧರ್ಮ ಉಳಿಯೋಡು, ಹಿಂದೂ ಧರ್ಮ ಐತ ಶ್ರೇಯಸ್ಗೋಸ್ಕರ ಒಕ್ಕಟ್ಟುಗೋಸ್ಕರ ನಮ್ಮ ಮಂತ ಹಿರಿಯರನ್ನಾಕ್ಲಿ ಇಡೀ ಸಮಾಜ ಹಳ್ಳಿ ಹಳ್ಳಿ ಇಡೀ ಇಡೀ ಸಮಾಜಕ್ಕೂ ಪೋಷಣೆ ಕೊಟ್ಕೊಂಡು ಒಂಜಿ ಮಲ್ಲು ಒಂಜಿ ವರ್ಗ ಶಿವಳ್ಳಿ ಅಂಡ ಕಲಿನ ಒಂಜಿ 2 ವರ್ಷ ದುಂಬು ಉಡುಪಿಡಿ ಒಂಜಿ ಮಲ್ಲ ಸಮ್ಮೇಳನ ಪಲಮಾರು ಶ್ರೀಕೃಷ್ಣ ಪರ್ಯಾಯ ಸಮ್ಮೇಳನ ನಡತ್ನೆ. ಶಿವಳ್ಳಿ ದಾಖಲಂತ ನಮ್ಮ ಸೇರಡು ನಮ್ಮ ಮಾತೃಭಾಷಾ ಶಿವಳ್ಳಿ ಮನೆ ಮಾತಿನಿ ಬದಲಾತ್ನ ಮಂತರ ಇಲ್ಲಲ್ಲ ಕನ್ನಡ ಮಲಯಾಳಂ ಅಥವಾ ಓ ಜಾಗ ಪೋಯನ ಅಳುತ ಭಾಷೆ ಅನ್ಪಣೋ ಬೇತೆ ಮಂತ ಸಮಾಜ ಉಂಟ್ಲ ಆಕಳ ಆಕಳ ಭಾಷೆನ ಮಾತೃಭಾಷೆನ ಬುಡುಪುರಿಯರಿ ಅಂಡ ನಮ್ಮ ಇಟ್ಟಿದ್ದೆ ಜಾನ ತನ್ನಗ ಮದಿಮಾಯಿ ಕೂಡಲೇ ಯುವಕ ಯುವತಿಯರು ದಂಪತಿಗಳು ಮಾತೃಭಾಷೆನ ಮಾತು ಬಿಡ್ತು ಇಂಗ್ಲೀಷ ಹಿಂದಿಯ ಕನ್ನಡನ ಮಂತ ಅನುಸರಿಸಂತುಳ್ಳಿಯರು. ನಮ್ಮ ಭಾಷಾ ಬಂಡ್ಪುಣೋ ಒಂಜಿ ಅಭಿಮಾನದ ಸಂಕೇತ ಅಂಚ ನಮ್ಮ ಮಾತೃಭಾಷೆ ಮಾತೃಧರ್ಮ ಅಂತ ನಮ್ಮ ಶಿವಳ್ಳಿ ಸಂಪ್ರದಾಯ ಶಿವಳ್ಳಿ ಅಷ್ಟಮಠಂಗಳು ಮಧ್ವಾಚಾರ್ಯರೇ ನಂಕು ಗುರುಕುಳು ನಮ್ಮ ಮಧ್ವ ಸಮಾಜ ಇಡೀ ಮಧ್ವ ಸಮಾಜನೇ ಒಂಜೇ ಒಂಜಿ ಅನ್ನೋ ಚಿಂತನೆ ಶಿವಳ್ಳಿದೋ ಬ್ರಾಹ್ಮಣಂತ ಯುವಕರು ಯುವಕಿಯರೇ ಯುವತಿಯರೇ ಸಮಾಜ ಅಂತ ಬೇರೆ ಬೇರೆ ಸ್ಥಾನ ಉಂಟು ಮಂತ ಗಟ್ಟಿಯಾವಂತುಳ್ಳರೆ ನಮ್ಮೆಟ್ಟ ಹೆಚ್ಚು ಜನ IAS IPS ಅಧಿಕಾರಿಗಳು ಅವಳು ಇಂಜಿನಿಯರ್ ಡಾಕ್ಟರ್ಸ್ ಉಳ್ಳೇರಿ CA ಉಳ್ಳೇರಿ ಅಂಚನೆ ಪ್ರೊಫೆಸರ್ ನಾಕ್ಳು ಉಳ್ಳೇರಿ ವೈಸ್ ಚಾನ್ಸಲರ್ ಉಳ್ಳೇರಿ ಅಂಚನೆ ಅನಾಥ ಹೆಚ್ಚು ಸಂಖ್ಯೆ ನಮ್ಮ ಯುವಕಿಯರು ಯುವತಿಯರೇ ಈ ಕಾಂಪಿಟೇಟಿವ್ ಪರೀಕ್ಷೆ ಕುಳಿತು IAS IPS ಅಂಚನೋ ಕರ್ನಾಟಕ service commission ನಮ್ಮಂತ ಬರೋಡು ಬೆತ್ತಿ ಸಮಾಜನ ನಮ್ಮ ಮದಪುಡ ತೀರನೆ ಈ ತಲಪಾಟಿಡೆ ನಮ್ಮ ತುಳುನಾಡು ಎಜುಕೇಷನ್ ಟ್ರಸ್ಟ್ ಬಂದ್ಬಿಡೋ ಶಿವಳ್ಳಿ ಬ್ರಾಹ್ಮಣರನ್ನು ಒಂದು ಟ್ರಸ್ಟ್ ಎಡ್ಡೆ ಕೆಲಸ ಅಂತಂದುಂಡು. ದಯಜೀತೆ ನಿಂಕ್ಲು ಈ ಭಾಗತ್ತು ಪೋನಾಗ ಸಾಧ್ಯ ಇತ್ತು ತಾಂಡ ಕ್ಯಾಂಪಸ್ ಪೋಲೆ ಒಂಜಿ ಆಯುರ್ವೇದ ಕಾಲೇಜಿ ವ್ಯವಸ್ಥಿತವಾದ ಇಡೀ ಕರ್ನಾಟಕ ಉಂಟು ಪ್ರತಿಷ್ಠವಾಯನು ಒಂಜಿ ಆಯುರ್ವೇದ ಆಸ್ಪತ್ರೆ ಅಂಚನೆ ಯೋಗ ವಿತ್ ನ್ಯಾಚುರೋಪತಿ ಆಸ್ಪತ್ರೆ ಕಾಲೇಜಿ ಒಂಜಿ ವಸತಿ ಶಾಲೆ ಮಂತ ನಡತಂದುಂಡು. ಒಂಜಿ ಪಕ್ಷ ಕೊರೋನಾ ಅಂತ ಸಮಸ್ಯೆ ಇದ್ದಿಂದ ತಾಂಡ ಇನ್ನಿತ ಕ್ರೀಡಾಕೂಟ ನಮ್ಮ ಕ್ಯಾಂಪಸ್ ನಡಪಡುತ್ತೆ. ಸರ್ಕಾರ ಅಂತ ಒಂಜಿ ವ್ಯವಸ್ಥಿತ ದೃಷ್ಟಿಗೋಸ್ಕರ ಮಾತ್ರ ಎಂಕ್ಲಿಗೆ ಆ ಜವಾಬ್ದಾರಿ ವಹಿಸ್ಕೊಂಡ್ರೆ ಗಾನದ್ದಿ ಮುಂದೆ ನನ್ನ ದುಮ್ಮದ ದಿನ ಉಂಟು ಮಂತೆಲ್ಲ ಹೆಮ್ಮೆ ಪಡ್ಕೊಂಡು ಒಂಜಿ ವಿದ್ಯಾಸಂಸ್ಥೆ ಆತೆ ತುಳುನಾಡು ಅಥವಾ ನಮ್ಮ ಶಾರದಾ ವಿದ್ಯಾಸಂಸ್ಥೆ ಬರಂತುಂಡು. ಅವಲ ನಮ್ಮ ನಮ್ಮ ತಲಪಾಡಿದು ದುರ್ಗಾ ಮಾತೆನೋ ಪದೊಂಟೆ ಇಪ್ಪನು ಅವು ದೇವಿನಗರ ಅಂತ ನಂಗೆ ಪುದಾರಿ ಉಂಡೋಯ್ತ ನಡ್ತಂತುಂಡು. ಮಂತ ಸೇರಿದ್ನು ಇನಿ ಶಿವಳ್ಳಿ ಬಂಧುಳಿಗೆ ಹಿರಿಯರಿಗೆ ವಂದನೆ ಅಂತಂತು ಯುವಕರು ಯುವತಿಯರು ಇವತ್ತು ಬಾರೊಳಗೆ ಒಂಜಿ ಭವ್ಯವಾಯನು ಉತ್ತಮವಾಯನು ಒಂಜಿ ಜೀವನ ದೊರಕಡೆ ನಮ್ಮ ಸಂಘಟನೆ ಯುವಕರ ಕಟ್ಟನಂಚಿನ ಈ ಶಿವಳ್ಳಿ ಸ್ಪಂದನ ನನಾತ ಗಟ್ಟಿ ಅವಡೆ ನಮ್ಮಂಚನು ಹಿರಿಯರ ನಾಕ್ಳು ವಯಸ್ಸಾದ ನಾಕ್ಳು ಸಂಪೂರ್ಣ ಸಹಕಾರ ಈ ಒಂಜಿ ಸಂಘಟನೆಗೆ ಉಂಡುಂತು ಪಣಂತು ಇನ್ನಿತರ ಕ್ರೀಡಾಕೂಟ ಅತ್ಯಂತ ಯಶಸ್ವಿಯಾತ ಒಂದು ಪರಿಣಾಮ ಉಂದಾವಡೆ ಪಡೆದ ದೇವರ ಪ್ರಾರ್ಥನೆ ಅಂತೂ ಮಂತೆರೆಗೆಲ ವಂದನೆ. ಶ್ರೀಮತಿ ರಶ್ಮಿ ರಾಮಕೃಷ್ಣ ತಂತ್ರಿ ದಂಪತಿಗಳು ಮೂಜಿನೆ ಮಗೆ ಮೊಕುಳು 300 ಮನೆತನಂತು ದೇವಸ್ಥಾನ ತಂತ್ರಗಾರಿಕೆ ಗುರಿಕಾರ ಮಣೆ ಪವಿತ್ರ ಪ್ರಾಣಿ ಪವಿತ್ರ ಪಾಣಿ ದತ್ತು ಉಂಬಳ ದೈವ ದೇವರನ ಗುರಿಕಾರ ಮನೆತನ ಅಂಚನೆ ಜ್ಯೋತಿಷಿಳು 300 ಗ್ರಾಮಂತ ಸುರುತ ಶಿವಳ್ಳಿ ಬ್ರಾಹ್ಮಣ ಮನೆತನ ಪಂಪುಣ ಕೀರ್ತಿ ಮೊಕುಳ್ನು ಮಯೂರವರ್ಮನು ಕಾಲತಿಂಚಲ ಮೊಕುಳ್ಳ ವಂಶಂತ ಹಿರಿಯರಿಗೆ ಪರಂಪರಾನುಗತವಾದ ಈ ಗೌರವ ಹಿರಿತನ ಸಿಕ್ಕೊಂತಿತ್ತು ಪಣ್ಪುಣ ಒಂಜಿ ಹೆಮ್ಮೆದ ವಿಷಯ. ಆಯ್ನೆತ್ತವರ ಇಂಚಿನ ಒಂಜಿ ಸಾತ್ವಿಕರೇನೆ ನಮ್ಮ ಇನಿತು ಶಿವಳ್ಳಿ ಸ್ಪಂದನಂತು ಕ್ರೀಡೋತ್ಸವದ ಕಾರ್ಯಕ್ರಮ ಉಂಟು ಸನ್ಮಾನ ಅಂಪುನು ಅವಕಾಶ ನಮಕ್ ಸಿಕ್ಕಿದ್ನು. ಮೊಕುಳ್ಳ ಸಹಕಾರ ಸಹಭಾಗಿತ್ವ ಶಿವಳ್ಳಿ ಸ್ಪಂದನಂತೊಟ್ಟಿಗೂ ಇಂಚನೆ ಉಪ್ಪಡು ಪಂಡದು ಕೇಣಂತುಳ್ಳ. ಶ್ರೀ ವೇದಮೂರ್ತಿ ಗಣೇಶ್ ಭಟ್ ಮುಕುಳು ದೇವಿಪುರಂತು ಈ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಂತು ಪ್ರಧಾನ ಅರ್ಚಕರು ಆತಿತ್ನು ದಿವಂಗತ ವೇದಮೂರ್ತಿ ಶ್ರೀ ಬಾಲಕೃಷ್ಣ ಭಟ್ ಬೆತ್ ದಿವಂಗತ ಶ್ರೀಮತಿ ಜಯಲಕ್ಷ್ಮಿ ದಂಪತಿನೋ ಆಜಿನೆ ಮಗೆ ಅಪ್ಪನತ್ತು ಬೆತ್ತು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಉಂಟು ಅರ್ಚಕರ ಆತ ಕರ್ತವ್ಯ ನಿರ್ವಹಿಸುವಂತುಳ್ಳೇರು. ಅಪ್ಪ ಎಲಕ್ಕನೆ ಶ್ರೀ ವೇದಮೂರ್ತಿ ಗಣೇಶ್ ಭಟ್ ಮುಕುಳ್ಳ ಸಜ್ಜನಶೀಲೇರು ಬೆತ್ತು ಕರುಣಾಮಯಿ ಆತ ಊರುಳ್ಳ 4 ಜನ ಗುರುತಿಸೋಪುಣ ಸಾತ್ವಿಕರು. ಇನ್ನಿದ ದಿನಕ್ಕೊಂದು ಅವಕಾಶ ಕೊಳ್ತೇವೆ. 300 ಮನೆತನ ದೋ ಅಕಳು ಬುಧರ ಶಾಶ್ವತವಾದ ಉಂಡು ಅರಸು ಕಾಳು ತಿಂಜ ಅಂಚಾದ ವೇದಿಕೆಗೆ ಬರ್ತದೆ ನೆಟ್ಟಂಪು ನೆಟ್ಟ ಏನೋ ಒಂಚೂರು ಪಿರ ತಲಪಾಡಿ ವಲಯದ ಅಕಳು ಪೂರ ಸೇರ್ತಿ ಇಂಕುಲು ಬರೋಡೆ ಎಂದು ಪಿರ ಎಂದರೆ ಬಲ್ಲಿ ಅನ್ಪುಣೆ ದೃಷ್ಟಿ ಜಂತು ಈ ಕಾಲಕ್ಕೆ ತಕ್ಕ ಇಂಕುಲು ಎಂಕ್ಲಿಗೆ ಸ್ಪಂದನೆ ಕೊಲೋಡು ಬಣ್ಣಕ್ಕೆ ಏನು ದೇವರನ್ನ ಮಿತ್ತು ಬಾರ ಬಾರ್ತು ಇದೆ ಬರ್ತೆ ಮೂಲ ದೇವರನ್ನ ಅನುಗ್ರಹ ಎಂಕು ಬಾರಿ ಮಲ್ಲ ಬಾರಲ್ಲ ಕೊಲ್ತೇರು ಜನಮಣ್ಣ ಎಣ್ಣೆ ಹಿರಿಯಾಕಲು ಅಂಚೆನೆ ಉಡ್ಲ್ಯಾನ್ಸದ ವಾಸವ ಭಟ್ರು ಪರಂಗಿಪೇಟೆದ ಅಕಲು ಪೂರ 1927ನೇ ಇಸ್ವಿ ಮುಟ್ಟ ಉಡುಪಿತ್ತೋ ಒಂಜಿ ಬ್ರಾಂಚ್ ಇಂಚಿ ಬರ್ತದೆ ಶಿವಳ್ಳಿ ಬ್ರಾಹ್ಮಣ ಎಂಕ್ಲಿಗೆ ಸೋಮೇಶ್ವರದ ಆಡಳಿತ ಕೆಲವು ದೇವಸ್ಥಾನದ ಆಡಳಿತ ಕೂಡ ಅದಕ್ಕೆ ಎಂಕ್ಲಿಗೆ ಬಲ ಇದ್ದೆ ಅಂತನೇ ತಾವರ ಹಿಂದೂ ಸಮಾಜದಕ್ಕಲು ಆಯಂಬಿ ಅಂತದ್ದು ಮಾತೆಲ್ಲ ಎಂಕ್ಲ ಮಿತ್ತು ದಬ್ಬಾಳಿ ಕ್ಯಾಂಪುನಾಗ ಆಡಳಿತೆಗೆ ಅವಡು ಪ್ರತಿಯೊಂದು ಎಂಕ್ಲ ದಬ್ಬಾಳಿ ಕ್ಯಾಂಪುನಾಗ ಉಡುಪಿದ ಬ್ರಾಂಚಿ ಅರ್ಕುಲೋಡು ಶಿವಳ್ಳಿ ಬ್ರಾಹ್ಮಣಕ್ಕಳು ಸಹಕಾರ ಕೊಲ್ತು ಇನಿ ಅಂಕ್ಲಿಗೆ ದೇವಸ್ಥಾನದ ಕಟ್ಟುಕಟ್ಟಲೇನು ತಂತ್ರ ಅಂಚನೆ ವಿನಿಯೋಗ ಬರ್ತನ ಭೂಮಿನ ಐನ್ ಎಡ್ಡೆ ರೀತಿಯ ದೇವರಿಗೆ ಸಂದಾಯ ಹಾಪಲೆಕ್ಕ ಐನ್ ಸಹಕಾರ ಕೊಳ್ಳಕ್ಕಳು ಶಿವಳ್ಳಿ ಸಂಘದಕ್ಕಳು ಪುನಃ ಇನಿ ಈ ಅವಕಾಶ ಕೊಡ್ಲಿಕ್ಕಲ್ಲ ಅಂಚನೆ ಭಾರಿ ಸನ್ಮಾನದ ಒಂಜಿ ಭಾರಲ್ಲ ಕೊಲ್ತೇರು ಎನ್ನ ತಾಪುಣೋ ಈ ಶಿವಳ್ಳಿ ಸ್ಪಂದನ ನೆಕ್ಕಿಯನ್ನು ಸಹಕಾರಗಳ ಕೊಲ್ಪ ಬರಿ ಆತುಳ್ಳೆ ಅಂಚನೆ ಶಿವಳ್ಳಿ ಸ್ಪಂದನದಕ್ಕಳು ಈ ಸಭೆ ಸಂಘ ಶಾಶ್ವತವಾದ ಉಪ್ಪೋಡು ಪಡತ್ ಅಂಚನೆ ನೆತ್ತು ಎಂಚಿನ ತಿನ್ನಲ್ಲ ನಾವು ಒಂಜೇ ಇಲ್ಲ ತಕ್ಕಲು ಇತ್ತತ್ ಪ್ರತಿಯೊಂದು ದಬ್ಬಾಳಿಕೆ ಆವಡು ಅತನ ತನ್ನ ನಮ್ಮಿ ತಾಪನ ಅಪವಾದಾಗ ಆವಡು ಕುಲ್ಲುತ್ತು ಪಾತೆಡ್ತು ನೆಕ್ ದುಮ್ಮುಲ ನಮ್ಮ ಹಿರಿಯಾಕಲು ಅಂತದ ಅಂಚನೆ ನೆಕ್ ಹೋರಾಟ ಅಂತದ್ರೆ ಆಯ್ತಾ ಕಾನೂನು ಕೋರ್ಟ್ ಕಟ್ಟಲಿಕ್ಕೆ ಹೋಗ್ತದೆ ಕುಲ್ಲುತ್ತೆ ನಮ್ಮ ಶಿವಲ್ಲಿನೇನು ಸಮಸ್ಯೆಯನ್ನು ಪರಿಹಾರ ಅಂತದನ ಅಂಚಿತ್ತನ ಶಕ್ತಿನ ನನ್ನ ಯುವ ಜನಾಂಗಗಳ ಕೊರಡು ಅಂಚನೆ ನಂಕಲ ಆ ಮಹಾಗಣಪತಿ ದುರ್ಗಾ ಪರಮೇಶ್ವರಿ ಅಂಚನೆ ಶಿವಲ್ಲಿ ಗೋತ್ರದ ಕುಲ ಗೋತ್ರ ದೇವರೆಲ್ಲ ಮಾದೇರಿಗಳ ನಂಗೆ ಆಯುರಾರೋಗ್ಯ ಆಯುಷ್ಯ ಸಕಲ ಸಂಪತ್ತುಲ್ಲ ಕೊರಡು ಅಂಚನೆ ನೆತ್ತಲ ಅತಿಶಯವಾದ ನಮ್ಮ ಶಿವಲ್ಲಿ ಸ್ಮರಣದ ಐಕ್ಯಾಂಪುಣ ಸರ್ವಶಕ್ತಿಯಲ್ಲ ಕೊರಡು ಬಣ್ಣದ ಪ್ರಾರ್ಥನೆ ಅಂತ ದೇವಸ್ಥಾನ ಮೈದಾನ ನಡಪುಣ ಈ ಕ್ರೀಡೋತ್ಸವ ಉದ್ಘಾಟನಾ 2029 ಸಮಾರಂಭಂತಿನ ದೀಪ ಪ್ರಜ್ವಲನೆ ಮಂತನ ಶ್ರೀ ಮುನ್ನೂರು ಗೋಪಾಲಕೃಷ್ಣ ತಂತ್ರಿಯವರೇನ ಕೆಳಗಳೆಲ್ಲ ಶಿವಳ್ಳಿ ಸ್ಪಂದನ ಶಿವಳ್ಳಿ ಸಂಘಂತ ಪರವಾತು ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸಂತುಳ್ಳೆ. ಅಂಚನೆ ಈ ಕ್ರೀಡಾ ಸಮಾರಂಭ ಕಾರ್ಯಕ್ರಮ ಕ್ರಮಂಟು ಅತಿಥಿ ಗಣ್ಯರಾಯನ ಪ್ರೊಫೆಸರ್ ಎಂ.ಬಿ. ಪುರಾಣಿಕ್ ಅಧ್ಯಕ್ಷರು ಶಾರದಾ ಸಮೂಹ ಶಿಕ್ಷಣ ಸಂಸ್ಥೆ ಮೊಕ್ಕಳಿಗಳ ಶಿವಳ್ಳಿ ಸ್ಪಂದನ ಪರವಾತು ಧನ್ಯವಾದವನ್ನು ಸಮರ್ಪಿಸಿಕೊಳ್ಳೆ. ಕುಳರಿ ಅತಿಥಿಯಾನ doctor M Sadashiva Pannaya S K clinic Ullal ಮುಕ್ಳೆಗಳ ಶಿವಳ್ಳಿ ಸ್ಪಂದನ ಅಂತ ಸಲುವಾತು ಹೃತ್ಪೂರ್ವಕ ಅಭಿನಂದನೆ ಸಲ್ಲಿಸುತ್ತೇವೆ. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮ ಪ್ರತಿನಂಚ ಗಿರಿ ಗಿರಿಪ್ರಕಾಶ್ ಧಾರ್ಮಿಕ ಪರಿಷತ್ ಸದಸ್ಯರಾಯನ ಮುಕ್ಳಿಗೆ ಹಾರ್ದಿಕ ಪುದರ್ ಇಂಚೊಂಡು ಅಶೋಕ್, ಗುರುರಾಜ್ ಉಡುಪ, ರಾಮದಾಸ್, ಪಿ ಯಶೋಧ, ಶಾಂತ, ಋಷಭ್ ಮಕ್ಕಳು ಆಲ್ರೆಡಿ ಮಕ್ಕಳು ಪೂರ ವೇದಿಕೆ ಕೈತೋಳು ಬರಡು ಕಾಣೋದಿಲ್ಲ. ಹಲೋ, ಕ್ರಿಕೆಟ್ ಮ್ಯಾಚ್ 20 ನಿಮಿಷ ತಮಾಜೆಗೊಳ್ಳುವುದಿಲ್ಲ. ದಯವಿಟ್ಟು ಎರಡನೇ ಕ್ಯಾಪ್ಟನ್ ವೇದಿಕೆ ಬರಲು ಟಾಸ್ ಮಾಡ್ರೆ ಇಮಿಡಿಯೇಟ್. ಇನ್ನೊಬ್ಬರು ಅರುಣ ಗಣೇಶ್, ದಯವಿಟ್ಟು ಗಣೇಶ್ ಅಂಪೈರ್ ಪ್ರತೀಕ್ ಇದ್ದಾರೆ. ಕೀಪರ್ ಬುಡಿಯಡ ಹೆಚ್ಚಾದ ಡೈರೆಕ್ಟ್ ಬುಡಿಯಡ ಸಿಂಗಲ್ ರನ್, ಕೀಪರ್ ಟಚ್ ಅಂದ್ರೆ ರೆಡ್ ರನ್. ಬೌಂಡ್ರಿ ಲೈನ್ ಕೊಟ್ಟಿದ್ದೇವೆ. ಬಂಧುಗಳೇ, ಟ್ರ್ಯಾಕ್ ಇವೆಂಟ್ ನೆಕ್ ಪಾರ್ಟಿಸಿಪೇಟ್ ಅಂಪಣಗಳು, ಪುನರ್ಕಲ್ಪನಗಳು, ನಾನೆಲ್ಲ ಸೇರುಣಗಳು ಬದ್ದದ್ದು ನಮ್ಮ ಟ್ರ್ಯಾಕ್ ಪಟ್ಟ ವೇದಿಕದು ತಿರುಪತಿ ಬತ್ತು ಸೇರುಡು ಬಣ್ಣದ ಕೆಣದುಳ್ಳ ಡಾಕ್ಟರ್ ಗುರುರಾಜ್ ಉಡುಪ ಮತ್ತು ಡಾಕ್ಟರ್ ಉಷಾ ಭಟ್. ಸಣ್ಣ ಜೋಕ್ಲೇನ ಸ್ಟಾರ್ಟಿಂಗ್ ಪಾಯಿಂಟ್ ಎಂಕಲೆ ಸ್ಟಾರ್ಟಿಂಗ್ ಪಾಯಿಂಟ್ ದೇವಸ್ಥಾನದ ಸೈಡ್ ಉಂಡು, ಎಂಡಿಂಗ್ ಪಾಯಿಂಟ್ ಅವಳು ಕಟ್ಟೆದವಳು ಪುನಃ ಆಡೆ ಜೋಕ್ಲೆ ಪೋಪನ ಬೋತ್ರಿ ಅಕ್ಲು 25 ಮೀಟರ್ ಪುನಃ ಸ್ಟಾರ್ಟಿಂಗ್ ಪಾಯಿಂಟ್ ಅವಳು ಜೋಕ್ಲಿನ ಅಮ್ಮನ ಹಾಕ್ತಿಂತೋಲೆ ಪ್ಲೀಸ್. ವೇದಿಕೆಯ ಬಲಭಾಗದ ಪಿರಪತ್ತು ಪಿರಪತ್ತು ತಾಳೆ ಮರ ಬಂದ ಒಂದು ಬ್ಯಾಟ್ಸ್ಮನ್. ಈಗ ಪ್ರೆಸಿಡೆಂಟ್ ತಂಡದಿಂದ ಬ್ಯಾಟಿಂಗ್ ನಡೆಸಲಾಗ್ತಾ ಇದೆ. ಪ್ರಸಿದ್ಧ ದಾಂಡಿಗರಾದಂತಹ ಶ್ರೀಕೃಷ್ಣ ಭಟ್ ಅವರು ಈಗ ಕ್ರೀಸಲ್ಲಿದ್ದಾರೆ. ಹಲೋ, ಬೌಲಿಂಗ್ ಟೀಮ್ ನವರು ಬೌಲರ್ನ ಹೆಸರನ್ನು ಹೇಳಬೇಕಾಗಿ ವಿನಂತಿ. ಮಹತೆ, ತೃಪ್ತಿ, ಪ್ರಥಮ್, ಅಗಸ್ತ್ಯ, ಸ್ಕಂದ ಪ್ರಸಾದ್, ಅನ್ವಿತಾ, ಸಂಹಿತಾ, ಪ್ರಣಮ್ಯ ಉಡುಪ, ಸಮನ್ಯು, ಅನ್ಯನ್ಯ, ಅನಿಯಂತ, ಭಾಗ್ಯಕೃಷ್ಣ, ದೇವಿ ಪ್ರಸಾದ್ ಅವರಿಂದ. ತಲಪಾಡಿ ಬಿ ಎಕ್ಕೂರ್. ಇನ್ನೊಂದು ವೈಡ್ ಎಸೆತ, ಮತ್ತೊಂದು ವೈಡ್ ಎಸೆತ. ಶಾಂತಕ್ಕಲ, ಯಶೋದಕ್ಕಲ. ಮೊದಲ ಓವರಿನ ಕೊನೆಯ ಎಸೆತ. ಮೊದಲ ಓವರಿನಲ್ಲಿ ಎಲ್ಲ ಕಮ್ಯುನಿಟಿ ಥ್ರೋ ಬಾಲ್ ಮ್ಯಾಚ್ ಹೋಗ್ತಾ ಇದೆ. Throwball match out of control ಹೋಗ್ತಾ ಇದೆ. ತಲಪಾಡಿ ಬಿ ಇಮಿಡಿಯೇಟ್ಲಿ ಸ್ಪಾಟಿಗೆ ಬರಬೇಕು. ತಲಪಾಡಿ ಬಿ 8 ರನ್ನಿಗೆ 1 ವಿಕೆಟ್. ಈಗ ಪ್ರಸಿದ್ಧ ದಾಂಡಿಗರಾದಂತಹ ದೇರಬೈಲು ವಲಯದ ಪ್ರಶಾಂತ್ ನಗರದ ಪ್ರಸನ್ನಣ್ಣ. ಅಂತೆಲ್ಲ ಟ್ರ್ಯಾಕ್ ಸ್ವಲ್ಪ ಪತಿ ಎಂತೊಡು ಕೇಳಂತುಳ್ಳ ಉದರ್ ಇಂಚಾಂಡು ಪ್ರಸನ್ನ ರಾವ್ ಅವರ ಅದಿತಿ, ಅನಿಕೇತ್ ಹೆಬ್ಬಾರ್, ಅಕ್ಷಾ ರಾವ್, ವಿಶಾಖ ಹಿಮ್ಮುಖ ಓಟಂಕು ಟ್ರ್ಯಾಕ್ ದಲ್ಪ ಪತಿ ಎಂತೊಡು ಕೇಳಂತುಳ್ಳ ಸೌಮ್ಯ ರಾವ್, ಎಡಪದೊಡ್ಡಿ ಧೈರ್ಯ ರಾವ್, ಅಕ್ಷಾ ರಾವ್, ಶರಣ್, ಶ್ರವಣ್, ಸಮೀಕ್ಷಾ, ಗಗನ್, ಪ್ರಸೀದಾ ಭಟ್, ಶ್ರೀಹರಿ ರಾವ್, ಅರ್ಣವ್ ಭಟ್, ಅಚಿಂತ್ಯ ರಾವ್, ಹಂಸಿಕಾ, ಸಾಗರ್, ಪ್ರಥಮ್, ಅಸ್ಮಿತಾ, ಪಂಚಮಿ ಪಿ, ಶ್ರೀದೇವಿ ಭಟ್ ಹಿಮ್ಮುಖ ಓಟಂ ಪುದರ್ ಕೊಲ್ತನಕೊಲ್ ಟ್ರ್ಯಾಕ್ ದಲ್ಪ ಬರೋಡನ್ನು ಕೇಳಂತುಳ್ಳ ಸಮರ್ಥ್, ಶಾರ್ವರಿ, ನಮನ್, ಶ್ರೇಯಾಂಕ ಭಟ್, ಸನ್ಮಿತಾ ಜಿ ರಾವ್, ಅದ್ರುತ ವಿ ರಾವ್, ಅಮನ್ ರಾವ್, ಅಶ್ವಿನಿ ರಾವ್ ಹಿಮ್ಮುಖ ಓಟಂ ಪುದರ್ ಕೊಲ್ತನಕೊಲ್ ಟ್ರ್ಯಾಕ್ ದಲ್ಪ ಬರೋಡನ್ನು ಕೇಳಂತುಳ್ಳ ಕೋಡು ಅಮನ್ ರಾವ್, ಅಶ್ವಿನಿ ರಾವ್, ಸಂಹಿತಾ ಜಿ ರಾವ್, ಶ್ರೀಯಾ, ನಿರೀಕ್ಷಾ, ಅಭಯ್, ಆದ್ಯ ಸಾಮಗ. ಇದು ಕೊನೆಯ ಓವರ್ ಮ್ಯಾಚಿನ ಪ್ರಥಮ ಇನ್ನಿಂಗ್ಸಿನ ಕೊನೆಯ ಓವರ್. ಅಭ್ಯ ಜಿ ರಾವ್ ಮಂತೆಲ್ಲ ಟ್ರ್ಯಾಕ್ ಸ್ವಲ್ಪ ಬರೋಡು ಹಿಮ್ಮುಖ ಓಟಂ ಪುದರ್ ಕೊಲ್ತನಕೊಳು. No ball. Throw ball Edapadu team. Aditya ಅವರ ಮೊದಲ ಎಸೆತ no ball. Throw ball Edapadu team immediate ಬರೋಡು. President ತಂಡ ಟೋಟಲ್ ಹಿಮ್ಮುಖ ಓಟಂ ಪುದರ್ ಕೊಲ್ತನಕೊಳು ಅಂತ ಸ್ಕೋರ್ 10. ತಲಪಾಡಿ ಪೋಯಿರ. ಹಿಮ್ಮುಖ ಓಟಂ ಮೊದಲ ಇನ್ನಿಂಗ್ಸಿನ ಕೊನೆಯ ಓವರ್. ಬೌಲರ್ಗಳು ಆದಷ್ಟು ಬೇಗ ಬೌಲಿಂಗ್ ಮಾಡಬೇಕಾಗಿ ಕೇಳಿಕೊಳ್ತೇವೆ. Throw ball Edapadu team last ball. ಕೊನೆಯ ಓವರ್ನ bowler Rahul. Talapady throw ball team Talapady B. ಹಿಮ್ಮುಖ ಓಟಂ ಪುದರ್ ಕೊಲ್ತನಕೊಳು ಮಂತೆಲ್ಲ ಟ್ರ್ಯಾಕ್ ದಲ್ಪ ತಲಪಾಡಿ ಅವರು ನಾನ್ ಸ್ಟ್ರೈಕರ್ ನಲ್ಲಿ ಕಾಯ್ತಾ ಇದ್ದಾರೆ ಬ್ಯಾಟಿಂಗ್ಗೋಸ್ಕರ. ರಾಹುಲ್ ಅವರಿಂದ ಉತ್ತಮ ಎಸೆತ. ಮಿಸ್